ಓಕೆ ಏನಿ ಗುರುವಾರದ ಬ್ಲಾಗ್ ಸೊ ಕಾಂಡಿನೇ ಸ್ಟಾರ್ಟ್ ಮಾಡಿದೆ ಯಾನ್ ದೂರ ಪೋಂದುಲ್ಲೆ ಪಂಡ ದೇವಸ್ಥಾನಕ್ಕೆ ಹೇಮಕ್ಕನೊಟ್ಟಿಗೆ ದೇವಸ್ಥಾನಕ್ಕೆ ಸುಬ್ರಹ್ಮಣ್ಯ ಸೂಡ ದೇವಸ್ಥಾನ ಪೋಂದುಲ್ಲೆ ಅಂಚೆನೆ ಇನಿ ಯಾರನ್ನ ಹೇಮಕ್ಕನ ಹಸ್ಬೆಂಡನ್ನ ಉಂಡು ಇರುಮುಡಿ ಕಟ್ರೆ ಇರುಮುಡಿ ಕಟ್ರೆ ಪೂಜೆ ಒಂಜಿ ಮಲ್ಲ ಪೂಜೆ ಮಲ್ಪುರ ತೆವು ಸೊ ಅಡೆಗ್ಲ ಇನ್ವೈಟ್ ಮಲ್ದೇರು ಅಂಚೆ ಅದು ಒಟ್ಟಿಗೆ ಎಂಕುಲು ಪೋಂದುಲ್ಲ ಸುರುಕದ ಎಂಕುಲು ನಮ್ಮ ದೇವಸ್ಥಾನ ದೇವಸ್ಥಾನ ಪೋದು ಬೊಕ್ಕ 12 ಗಂಟೆದೊಕ್ಕ ಅರ್ನ ಹಸ್ಬೆಂಡನ ಅವೇ ಪೂಜೆಗೆ ಬೋರಂಡು ಸೊ ಹೇಮಕ್ಕ ಬರ್ಪೆ ಬಂಡೇರು ಆರು ತೀರ್ಥಮುಟ್ಟ ಬರ್ಪನೆಗೆ ಯಾನು ಒಂಚೂರು ಮಿತ್ತು ನಡ್ತಂದು ಪೋಪೆ ಪಂದು ಮಿತ್ತು ನಡ್ತಂದು ಪೋಂದಿಲ್ಲ ಸಾರಿ ಪೂರ ಯಾನು ಕಮ್ಯುನಿಟಿ ಪೋಸ್ಟ್ ಉಡು ಪಾಡೊಂದಿಲ್ಲ ಸೊ ಇಂಕು ಅಡೆ ಪೋದು ವಿಡಿಯೋ ಮಲ್ಪರೆ ಅವನು ಇಜ್ಜಿ ದೇ ಪಂಡ ಮೂರನೇ ದಿಂಚ ಬಿಜಿ ಸೊ ಅಂಚದು ಯಾನು ಕಮ್ಯುನಿಟಿ ಪೋಸ್ಟ್ ಉಡು ಪಾಡೊಂದಿಲ್ಲ ಸೊ ಎರೆಗೆ ಸೀರೆ ಬೋಡ ಸೊ ಅಕ್ಕಲು ಕಮ್ಯುನಿಟಿ ಪೋಸ್ಟ್ ನಿಕ್ಲೆ ಬರು ಸಬ್ಸ್ಕ್ರೈಬ್ ಮಲ್ತೀನಿ ಅಕ್ಲಿಗೆ ಮಾತಿರ ಸೊ ಅಂಚದು ಕಮ್ಯುನಿಟಿ ಪೋಸ್ಟ್ ತೂದು ಹೈಟ್ ವಾಟ್ಸಪ್ ನಂಬರ್ ಉಂಡು ಸೊ ವಾಟ್ಸಪ್ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಓಕೆ ವೇಟ್ ವೇಲ್ ಆಗೋದಿಲ್ವಾ ಟರ್ನ್ ಹೋಗ್ಯಾ ಅರೆಗ ಆಪುಜಿಗೆ ಸ್ವಲ್ಪ ನಿಂತ್ಕೊಂಡಾರೆ ಸೊ ಹೋಗುದೆಯಾ ಹೌದು ನೀನು ಹೋಗು ಇಲ್ಲ ಹೋಗ ಅಲ್ಲ ಈಗ ಹೋಗುವಾಗ ದೇವಸ್ಥಾನಕ್ಕಲ್ಲ ಈಗ ಹೌದು ಇದಿರಲಿ ಸ್ವಲ್ಪ ಆಯ್ತಾ ನನ್ನ ವಸ್ತದು ಇಂಪಾರ್ಟೆಂಟ್ ವಸ್ತದು ಅಬ್ಬ ವೆಯ್ಟ್ ಅಮ್ಮ ಒಂದು ಕಾರ್ದ ಓಕೆ ಡನ್ ಪೊಯ್ ಸೂಡ ಸುಬ್ರಹ್ಮಣ್ಯ ದೇವಸ್ಥಾನ ಹಿಂಗ್ಲೆಂಚು ಬೇಲೆತ್ತನ ಹಿಂಗ್ಲ ಹೇಮಕ್ಕಾಗ್ಲ ಸೊ ಅಂಚ ಅವಳು ಬೇಲಪುರ ಅದು ತಿಂಡಿ ಕೊರಿಯರು ಪೂರಿ ಅಂಚ ಹೆಂಕುಲು ಸೀದಾ ನನ್ನ ಹೇಮಕ್ಕನ ಹಸ್ಬೆಂಡ್ನ ಪೂಜೆ ಉಂಡತೆ ಸೊ ಅಡೆಗೆ ಪೋರೆ ರಪ್ಪ ಬೇಲೆ ಮಲ್ತದು ಅಂಗಡಿ ಇವತ್ತ ಹುಡುಗಿರ ನೋಡಲೆ ಬಾರದು ನಿಲ್ಲಲ್ಲ ಟೆಂಪ್ರೇಚರ್ ಏಮ್ಮ ನಮ್ಮ ಸೀರೆ ತುತ್ತದೇರು ಮೈಸೂರು ಸಿಲ್ಕ್ ಆಡಿಯರು ನಡಿ ಉಲ್ಲಾರತ್ತ ಸೀರೆ ತುತ್ತದಾರತ್ತೀರ ಓಕೆ ಒಂದು ಇಂಕ್ಲು ದೇವಸ್ಥಾನ ಹೋದು ಅವೇ ಬೇಲೆ ಇತ್ತೇನೆ ಒಂಚೂರು ಅಂಚ ಬೇಲೆ ಅದು ತಿಂಡಿ ತಿಂದು ಬಕ್ಕಿತ್ತೆ ಬತ್ತ ಸೊ ನಾನೈತೆ ಹೇಮಕ್ಕ ಬಿದ್ದಾಡ್ದೇರು 12:30 ಬಂತೀರಿ ನಮ್ಮ ಉಳ್ಪಾಡ್ದ ಪೋಪ ಬಂದು 12:30 12:30 ಪೋಪ ಬಂತೀರು ಬಟ್ ಅದನ್ನ 12:30 ಆತಿಜಿ ಸೊ ಬಿದಡೊಂದುಲ್ಲೇರು ನಮ್ಮ ಬ್ಯೂಟಿಫುಲ್ ಸ್ಯಾರಿ ತುತ್ತದೇರು ಮೈಸೂರು ಸಿಲ್ಕ್ ಸೊ ಮಸ್ತ್ ಶೋಕ್ಲ ದೋಜೊಂದುಂಡು ಸೊ ಅವು ಪೂರ ಖಾಲಿ ಆತನು ಕನ್ಪಾವ ಸ್ಟಾಕ್ ಪಾಡುವ ಹೆಂಗೋಲು ಬಟ್ ಇಂಥ ಸದ್ಯಗಿಜ್ಜಿ ಆಲ್ರೆಡಿ ಸೀರೆ ಬರ್ರೆಂಡು ನನ್ನಲ್ಲ ಅಂಚ ವಾಯ್ ಬೊಕ್ಕ ಬೋಡಿತ್ತನ್ನ ಎಂಕುಲು ಪಾಡ್ಪಾವ ಸೊ ಕಲರ್ಲೆಲ್ಲ ಆಯ್ಕೊಂಡು ಎಂಕೊಂದಿನ ತುತ್ತೋಡವು ಸೀರೆ ಕೊರ್ಪೆ ಬಂಡೇರು ಬಟ್ ಅದನ್ನ ಬ್ಲೌಸ್ ಆವೊಂದು ಎಂಕ್ ಬ್ಲೌಸು ನಾನು ಇರ್ತೀನಿ ಒಂಜಿ ಮ್ಯಾಚಿಂಗ್ ಮಲ್ಪಾಡು ತೂಕ ಏಪ ಕೊರ್ಪಿರು ಬಂದು ನಾನು ಮಲ್ಪಡ್ದು ನಮ್ಮ ಪಿದಡ್ದಾಯ್ಕ ಹರ್ನ ಒಂಜಿ ಫುಲ್ ಲುಕ್ ತೋಜ್ಪಾವೆ ಓಕೆ ಈ ಪೂಜೆ ಅಪ್ಪನು ಕಲ್ಯದೈಟೆ ಸೊ ಬಾರಿ ಶೋಕುಡು ದೇವರನ್ನ ಡೆಕೋರ್ ಮಲ್ದೇರು ಬುಕ್ಕ ತೂನಗನೆ ನಮಕೊಂಜಿ ಭಕ್ತಿ ಉಕ್ಕುದು ಬರ್ಪುಣು ಸೊ ತುಲೆಂದು ಹೇಮಕ್ಕನ ಹಸ್ಬೆಂಡ್ ದೇವರನ್ನ ಪ್ರಸಾದ ಅಂತೂ ಮಸ್ತು ಶೋಕಿತ್ತಂಡು ಓಕೆ ಬಯ್ಯ ಆತಂಡು ಸೊ ಗಂಟೆ 15 ಕೂತ್ಕೊಂಡೆ ಆಜ ಒಂದು ಹತ್ತಂಡು 5:38 ಆಟ ಗಹನ್ ಗೋರ ಚಾದಿಯೇ ಹೇಮಕ್ಕ ಬತ್ತೀರು ಹೇಮಕ್ಕ ಪಿದೆ ಇಲ್ಲೇರು ಸೊ ಅವರಿಗೋಸ್ಕರ ಒಂದು ಸೆಕೆಂಡ್ ಟೈಮ್ ಚಾದಿ ಒಂದುಲ್ಲೆ ಸೊ ಏನ ಕೊಪ್ಪ ಬರ್ಪೆ ಬಂಡೇರು ಕೊಪ್ಪ ಆ್ಯಕ್ಚುಲಿ ಬೆಳ್ಮಂದ ಕಟ್ಟ ಸೊ ಕಟ್ಟ ಕೋರಿ ಬತ್ತೊಂಬತ್ತಿರ್ಗೆ ಅವು ಪೂಂಡುಗೆ ಅಂಚ ಫ್ರೆಂಡ್ ಅಕ್ಕಲ್ಡ ಕೋರಿ ಕೇಂಡೇರು ಅಕ್ಕಳು ಪೂರ ಮಾರಿಯರ್ಗೆ ಕೋರಿ ಅಂಚಾದು ಕೋರಿದ ಕಜಪು ಬತ್ತೊಂಬರ್ಪೆ ಬಂಡೇರು ಹೆಂಗೆ ಗೊತ್ತುಜ್ಜಿ ಮೇರು ಒಲ್ತು ಬತ್ತೊಂಬರ್ಪೇರು ಬಂದು ನನ್ನ ಫ್ರೆಂಡ್ ಅಕ್ಕಳು ಕೊರ್ಪಿನ ಹತ್ತು
ಏರ್ ಕೊರ್ಪಿನ ಗೊತ್ತುಜಿ ಆ ಮಂಡೆ ಕಾಸು ಕೊಡ್ದು ಪತಂ ಬರುಚಿ ಬಂದು ಗೊತ್ತುಜಿ ಈನ ಮಲ್ಪೇರು ಬರ್ದು ಪತಂ ಬರ್ಪೆಂದು ಮಂಡೆ ಅಂಚೆ ಎಂಕುಲಿನಿ ಎಂಕ್ಲೆ ಕಜ್ಪಿನಿ ಎಟ್ಟಿ ನೆಟ್ ಎಟ್ಟಿ ಬೂತ ಎಲ್ಲ ಮಿಕ್ಸ್ ಉಂಡು ಸೊ ಎಟ್ಟಿಗೆ ತೌತೆ ಕಂಡ ಬಂಡೆ ಹಸ್ಬೆಂಡ್ ಒಂದು ಎಲೆಲೆ ಬೂತಾಯಿ ಡೀಪ್ ಫ್ರೈ ಮಲ್ಪುಗ ಬಂದು ಪಂಡೇರೇನ ಹಸ್ಬೆಂಡ್ ಅಂಚದು ನೀಲ ಮಲ್ಪೋಡು ಎಟ್ಟಿ ತೌತೆ ಬೆರಕೆ ಮಲ್ಪೋಡು ಅಂಚ ಕಡೆರೆ ಪಾಡ್ದೆ ನಿಕ್ಲೆ ಸೌಂಡ್ ಕೇನು ಗರ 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 ಪಂಡು ಸೊ ಹೇಮಕ್ಕ ಬತ್ತೇರಿಂದ ಒಂದು 2ನೇ ಸಲಿತ ಚಾ ಎಂಕ್ಲಿಗೆ ಎಂಕತ್ತು ಅರೆಗ್ ಬಟ್ ಆರ್ನೊಟ್ಟಿಗೆ 6 ಪರ್ನಾಗೆ ಅಲ್ಲ ಹೊರಡು ಆರ್ನೊಟ್ಟಿಗೆ ಅದಕ್ಕೋಸ್ಕರ ಜಾಸ್ತಿ ಎದಿಯ ಚಾ 2ನೇ ಸಲಿತ ಚಾ ಜಾಸ್ತಿ ಪರ್ರೆ ಬಲ್ಲಿ ಪಂಡ ಚಾ ಜಾಸ್ತಿ ಪರ್ರೆ ಬಲ್ಲಿ ನಿಂಗೆ ಗೊತ್ತುಂಡು ಬಟ್ ಐಟು ಶುಗರ್ ಕಂಟೆಂಟ್ ಉಂಡತೆ ಶುಗರ್ ಜಾಸ್ತಿ ತಿಂದು ನಮ್ಮ ಬಾಡಿ ಕೂಡ ವೇಟ್ ಜಾಸ್ತಿ ಹಾಕೊಂಡು ಪನ್ಪೇರು ಯಾನ್ 2 ದಿನ ಚಾ ಬರ್ತಿಜಿ ಕಾಂಡೆ ದಯಪಂಡ ಒಂದು ಏನು ಅಂದರೆ ಬಾಡಿ ವೇಟ್ ಒಂಚೂರು ಕಮ್ಮಿ ಮಲ್ಪುಗ ಬಂದು ಶುಗರ್ ಕಾಂಡೆ ನಮ್ಮ ಕಾಂಡೆಲ್ಲಕ್ಕದ ಚಾ ಬರ್ಪತ್ತೆ ಅವು ಶುಗರ್ ಬುರುಂಡತೆ ಮಂಜಿದೊಲೆ ಹೆಚ್ಚಾದು ಚಾ ಪರೊಂದಿಜ್ಜಾಡು ಸೊ ಇತ್ತೆ ಬಯ್ಯಾಗ ಕಾಣೆ ಬರ್ತಿದ್ದೀನಿ ಚಾ ಬಯ್ಯಾಗ ಮೇರ್ ಬತ್ತಿருந்து ಮೆನ್ನೊಟ್ಟಿಗೆ ಪರೊಂದುಲ್ಲೆ ಓಕೆ ಪಪ್ಪ ಬೈದೇರು ಆಯ್ ಪಲ್ಲೆ ಕೋರಿತಿ ಕೀಜಿ ಗೋಡು ಮುಳಿತೆ ಕೋರಿಪುರ ಕಮ್ಮಿ ದಿಕ್ಕುನು ಈಗ ಹಿಂದಿಲ್ಲ ಓಕೆ ಸ್ವಲ್ಪ ಮೀನು ಒಂತೆತ್ತೀನಿ ಮ್ಯಾರಿನೇಷನ್ ಮಲ್ತಿತ್ತೆ ಫ್ರೈಕ್ ಒಂದು ಎಟ್ಟಿ ತೌತೆಲ್ಲ ಎಟ್ಟಿಲ್ಲ ಮಲ್ಪುಗ ಅಂದ್ರೆ ಎಟ್ಟಿ ಸಪ್ರೇಟ್ ಈ ತೆಪ್ಪುನ ಎಟ್ಟಿ ನೇಲ್ಲ ಪನ್ಪೇರು ಪಪ್ಪ ಚಿಲ್ಲಿ ಮಲ್ಪುಗ ಅಂದು ನೇನು ಚಿಲ್ಲಿ ಮಲ್ತ ನೇರೇ ಪಾಡರೆ ಅವಕ್ಕ ಕಜಿಪ್ ಕಂದಿರು ಕೋರಿಗ ಒಂದು ಯಾನಿನ್ನಿ ಕಟ್ಟದ ಕೋರಿಗ ಅಂದು ಕಟ್ಟದ ಕೋರಿಗ ಹತ್ತಿಗೆ ಬಾಯ್ಲರ್ ಕೋರಿಗೆ ಕೊರಿತುಲೆ ಹೀತುಂಡು ನೀನು ಬೆಚ್ಚ ಅನ್ಬೋಗ 2 ಗ್ಯಾಸ್ ಇಡ್ಲುಂಡು ಒಂಜಿ ಗ್ಯಾಸ್ ಇಡು ಬೆಚ್ಚ ನೀರು ಒಂಜಿ ಗ್ಯಾಸ್ ಇಡು ತೌತೆ ಬೇರ್ದಿತ್ತೆ ಓಕೆ ಹೆಚ್ಚಿದ ಕಜ್ಪು ಕುದ್ದಿಂದುಂಡು ತೌತೆಲ್ಲ ಇಟ್ಟಿಲ್ಲ ಇಟ್ಟಿ ಕಮ್ಮಿ ಹಣ್ಣು ಮಾತ್ರ ಅದು ಮನ್ಕೊಂಡು ಕೊದ್ದಿಡು ಕರೆಕ್ಟ್ ಮುಳ್ಳು ಎನ್ನ ಮುಲ್ಪ ಚಿಕನ್ ಸುಕ್ಕಾಗ ಒಂಚೂರು ನೀರು ಕುಟ್ಟುದು ಎನ್ನ ಅಮ್ಮನ ಪುಡಿತನತಿ ಸೊ ಅವಿನ ಒಂಚೂರು ಪಾಡಿ ದಯ ಬಂಡ ಒಂಚೂರು ಉಪ್ಪು ಚಪ್ಪೆತ್ತನ ಸೊ ಒಂಚೂರು ಐನ್ ರೆಡಿ ಮಾಡುತ್ತೆ ಒಂದೇನ ಕೊಪ್ಪಗೆ ಪಂಡ ಒಂಚಿ 90 ಪಾಡುವೆರಾರು ರಾತ್ರಿ ಅದಕ್ಕೋಸ್ಕರ ಒಂಚೂರು ಮಸ್ತ್ ಇಜ್ಜಿ 90 ಒಂಜಿ ಪಾಡುವೆರು ಅದಕ್ಕೋಸ್ಕರ కొంచెం ಫ್ರೈ ಮಾಡ್ತು ಕೊರ್ಕ ಬಂದು ಬೊಕ್ಕ ನನ್ನ ಹಸ್ಬೆಂಡ್ ಮಾತ್ರ ಪರ್ಪುಜೀರ ಗೊತ್ತುಂಡು ಈಗಲೇ ನನ್ನ ಹಸ್ಬೆಂಡ್ ತಾಲ ಮುಟ್ಟುಜೀರು ಅಂಚ ಎನ್ನ ಪಪ್ಪಗೆ ಒಂಜಿ ಫ್ರೈ ಪರ್ನಾಗ ಉಪ್ಪಡಿ ಏನೆಲ್ಲ ಸಮಥಿಂಗ್ ಬೋರ್ಡ್ ಹಾಕೊಂಡು ಅಂಚೆ ಅದು ಒಂಚೂರು ಕೊರ್ಕ ಬಂದು ಫ್ರೈ ಮಲ್ತದು ಬೊಕ್ಕ ಬೊಕ್ಕದಾಲೆ ಕರೆಂಟ್ ಈಜ್ ಅವೇ ಆಯ್ತು ಮೊಬೈಲ್ ಕೊರ್ನಾ ಎನ್ನ ನೀವು ಒಂದು ಇಡ್ಲಿಗೆ ಅಂತೀರ ನನ್ನ ಹಸ್ಬೆಂಡ್ ಗಟ್ಟಿ ಆತನ ಏನು ಮೆಚ್ಚ ಮಲ್ಕೊಡಿಗೆ ಅಂಗಡಿ ಇರ್ತದೆ ಈತ ಇಡ್ಲಿಗೆ 125 ಇಡ್ಲಿಗೆ ಈತ ಇಡ್ಲಿಗೆ ಬೆಚ್ಚ ಮಲ್ತ ಗಟ್ಟಿ ಆತನ ಒಂದು ತಲೆಂದು ಮಸ್ತ್ ಗಟ್ಟಿ ಆತ ಬೆಚ್ಚ ಮಲ್ತನ ಲೈಕ್ ಆತ ಹಲೋ ನೀವು ದಾಯಿಗ ಅವ್ರು ಕೊಲ್ಲೆ ಮೀನು ಕಾಯ್ಪೋಡ ಮೀನು ಕಾಯ್ತು ಅನ್ಕ್ಲೇವ ಇದೇಗುಂದೆ ಕಾಯ್ದು ಮೀನು ಮೀನು ಇಷ್ಟದ ಯಾವ ಮೀನು ಈತ ಇಡ್ಲಿಗೆ 125 ಯಾವಲಿ ಆಯ್ತಾ ಎಸ್ ಎಸ್ ಇಡ್ಲಿಗೆ ಶೋ ಕುಸಿಕೆ ಬೇಕಂದ್ರೆ ಸುತ್ತೆ ತುಕ್ಕ ಇಡ್ಲಿ ತಲೆ ದಸ್ ಫುಲ್ ಸಾಫ್ಟ್ ಆತನ ಸೊ ಗಹನ ಆಡಮ್ಮ ಗಹನಿಗೆ ಬೂಡ್ಗೆ ಸೊ ಕೊರ್ಕಾಯಿಗೆ ರವೆ ದಪ್ಪೊಂದು ರವಾ ಏನ ರವಾ ರವೆ ಇಡ್ಲಿ ಎತ್ತ ಬಂದು ನಂಗೆ ರವದ ಬೋರ್ ಇತ್ತು ಶೋಕುಂಡು ಗೊತ್ತಿರೋದು ಇಡ್ಲಿ ಇದು ಮಾಡ್ತೀರಾ ಮತ್ತು ಹಾಂ ಬಲ ಸೋಡಾ ನೋಡ ಬೇಯ
ಎಟ್ಟಿ ಬೆಜ್ಜುನನಿ ಬಾರಿ ಬಂಗ ಲೆಕ್ಕದ ಇಟ್ಟಿತ್ತು ನಿಂಚಿನಿ ಪಿಜ್ಜಿದೆ ಬರೋಡ ಇಕ್ಕುಜಿ ಗಹನಿಗೆ ಓಕೆ ಬೈಯಾಗ ಬ್ಲಾಗ್ ಕಂಟಿನ್ಯೂ ಆಗೋದಿಲ್ಲ ಮನದಾನಿ ನೀ ಫ್ರೈಡೇ ಹಾಂ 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 ಗಹಾನ್ ಪಲ್ಲೆ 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 ಮನದಲ್ಲಿ ಅದು ಬಂಡ ಗಹಾನ್ ಒಂಜಿ ವಿಶೇಷ ಉಂಟು ಅದು ಬಂಡ ఆయన ಕೂಲಿಕೊಂಡು ಓ ದೇವರ ಇಂದು ಕೂಲಿಗೋತೀನಿ ಆಯ್ತಾ ಉಲ್ಲ ಹಿಡಿದು ಕುಡೊಂದು ಬರೋದುಂಡು ಅವು ಇತ್ತು ಎಂಚ ಬರ್ಪಡ ಮಾರೆ ಕೂಲಿ ಒಂದು ಅಡ್ಗದು ಮುಡೊಂದು ಇಜ್ಜಂಡು ಗೆಪ್ಪರೆ ಇನಿ ಮೇರೆ ಎನ್ನ ಹಸ್ಬೆಂಡ್ ಅದು ಹೋಯ್ತು ಗೊತ್ತಾವದ್ಲ ಕದಿರ್ತೀರು ಅಣ್ಣ ಬಟ್ ಉಲ್ಲ ಹಿಡಿದು ಕೂಲಿ ಬೈದುಂಡು ಅವು ఆయన ಕೂಲಿ ತಿನ್ನ ಜಾಗ ಬೈದಂತ ಐತೆ ಪಿರೋಡ್ದೆ ಬೈತಿ ಎಂಚ ಐತೆ ಅವು ಎಂಚ ಕೂಲಿ ಬರ್ಪಡ ದೇವ್ರಿಗೆ ಗೊತ್ತೆ ಅಂತ ತೋರಿಸ್ಪಾವೆ ಐತೆ ಎದುರುಡುಲ್ಲಿ ಸೀಟೆಡ್ ಸೊ ಎಂಗೂ ದೂರ ಹೋಗಲಿಲ್ಲ ಮಟ್ಟ ಅವೇ ದಾರಂದ ಬರ ಮಲ್ದತೆ ಅವೇನು ಕನ್ನಡ ಜೊತೆ ಅಂದವೇ ಎಂಚ ಬಿಲ್ ಒಂಜಿ ಪೇಡ್ ಮಾಡ್ಕೊಂಡ ಬಂದು ಬಿಲ್ ಕೊರಿಯರೆ ಹೋಗಲ್ಲ ಅಂಚನೆ ಬಾಕಿಲಾತನ ಬಾಕಿಲಾತು ರೇಟ್ ಆಯ್ತು ಬೊಕೇನ ಎತ್ತನು ಗಾಡದ ಮಾತ್ರ ಆಯ್ತಾ ಗಾಡದೆಲ್ಲ ಕಂಡಿಲ್ಲ ಆತನಿಗೆ ಅಂಚದು ಬಿಲ್ ಕೊಟ್ಟು ಹೋಗ್ಬಾರ್ದು ಬೊಕ್ಕ ನಮ್ಮ ಇಲ್ಲ ಗೋರೆಂಡು ಅವೇ ಲೈಟಿಂಗ್ ಬೈದಿರು ಬೇಲೆಗೆ ಗುಜ್ಜಿ ಪಲಾಯ್ ಬರೋದು ಏದೇ ರೆಡಿ ಅಂಚದು ಡಿಕ್ಲೇಡ್ ಎಲ್ಲ ಶೇರ್ ಮಾಡ್ಕೊಂಡು ಬಂದು ಹೋಗಿ ಎಂಕುಲು ಕಲ್ಯಾಡ್ದ ಚೂರು ಎದುರು ಆಯ್ತಾ ಪ್ಲೇಸ್ದ ಪುದರ್ ನೆನಪಿಜ್ಜಿ ಸೊ ಅವ್ಲು ಎಂಕುಲು ಕಂಡಿ ಬಾಕಿಲ್ ಪೂರ ಮಲ್ಪರೆ ಕೂತಿತ್ತ ಸೊ ಎಂಕಲ್ನ ದಾರಂದ ರೆಡಿ ಆತನ ತುಲೆ ಎಂಕುಲು ಸಿಂಪಲ್ಡ್ ದಾರಂದ ರೆಡಿ ಮಲ್ದಿನಿ ಅಂಚೆನೆ ಎಂಕಲ ಕಂಡಿಲ ರೆಡಿ ಆತನ ರಡ್ಡ್ ಕಂಡಿ ಎದುರುಗು ಮಲ್ಲ ಮಲ್ಲ ಕಂಡಿ ಬೋಡಿತ್ತನೆ ಸೊ ಕಂಡಿಲ ಬೊಕ್ಕ ಒರಿ ದಿನ ಮೂಜಿ ಕಂಡಿಲ ಹರ್ಡನೆ ಮಲ್ಪರೆ ಪಂತನು ಸೊ ಅವು ರೆಡಿ ಮಲ್ಪೆ ಪಂಡೇರು ಅಂಚೆನೆ ಬಾಕಿಲ್ ಎಂಕು ಸಿಂಪಲ್ಡ್ ಬಾಕಿಲ್ ಮಲ್ತದ ಸೊ ಅವು ಯಾನ್ ಪ್ಯಾಟರ್ನ್ ನಿಕ್ಲೆಕ್ ಈ ನೆಟ್ ತೋಜ್ಪಾವೆ ಎಂಕುಲು ಆ ಟೈಪ್ದ ಬಾಕಿಲ್ ಮಲ್ಪಾದ ಪಂಡ್ ಇತ್ತೆ ತೋಜಾವ್ನ ಯಾನ್ ಬಾಕಿಲ್ ಸೇಮ್ ಅಂಚೆನೆ ಬಾಕಿಲ್ ನಮ್ಮ ಇಲ್ಲಾಗಲ ಬಟ್ ಇತ್ತೆ ತೋಜ್ಪಾವನ ಬಾಕಿಲ್ ಬೇತೆಕಲ್ ನಾವು ಸೊ ಎಂಕುಲು ಆ ಟೈಪ್ಡೆ ಮಲ್ಪಾದ ಬೊಕ್ಕ ಇಕ್ಕು ಪಾಲಿಶ್ ಕೊಡ್ತಿಜೀರು ನಾನು ಪಾಲಿಶ್ ಆವಡು ಗಹನ್ನ ಕೂಲಿ ತುಲೆ ಉಳ್ಳಾಯ್ಡ್ ವೈದಿನ್ ತುಲೆಲೆ ಎಂಚ ಬರ್ಪುಣ ಮಾರ ಈತು ಸೋಕುದ ಕೂಲಿ ಲಗಾಡಿಗೆತ್ತಿ ಓಕೆ ಹೆಂಕ್ಲು ಬೆಣ್ಮಂಡ್ ಜ್ಯೂಸ್ ಕರ್ಮು ಜ್ಯೂಸ್ ಇದು ಬತ್ತ ಕರ್ಮು ಜ್ಯೂಸ್ ಕೆತ್ತನ ಮುಲ್ಲೇರು ಇದು ಕೂಡ ಪಾನಿಪುರಿ ಬೋರ್ಡಿಗೆ ಪಂಡ ತೆಗ್ದು ಅವೆಂಚನೆ ಶಾಲೆಡ್ದು ಇಂಚಿ ಬತ್ತಂಡ ಪೇಂಟೆಗ್ ಅದೆಲ್ಲ ಬಂಜಿದ್ದ ಸೇವಾ ಬಂದೆ ಪೂಪುಜಿ ಇಂಚ ಎಂತಾಲ ಕೊಡ್ಸಿ ಆಗ ಪಾನಿಪುರಿ ಬೋರ್ಡಿಗೆ ಎಂಕ ಜ್ಯೂಸ್ ಗಹನಿಗೆ ಇನಿ ಹೋಟೆಲ್ದ ಚಾಪರ್ ಪುನ ನೆನಪಾಯಿಜಿ ಪಾನಿಪುರಿ ತೂನಾಗ ಪಾನಿಪುರಿದ ರಪ್ಪ ನೆನಪಾಂಡು ಸೊ ಎಂಗ್ ಪಾನಿಪುರಿ ಬೋರ್ಡು ಬಂದು ಅಂಜಾದ್ ಪಪ್ಪ ಬಾಲೆ ಕೇಂಡೆತ ಬಂದು ಮುಲ್ಪ ಪಾನಿಪುರಿ ದೇತದ ಕೊರಿಯ ಸೊ ಈಗ ಕಾರಗೆ ಎಡ್ಡೆಂಡ ಗಾನ ಎಡ್ಡೆಂಡ ಇದು ಗುಜ್ಜಿ ಪಲ ಇದೆ ಇಜ್ಜಿ ಕಾಕೆರೆ ಉಂಡು ಕೆಂಚಾದ ಬೇಲೆ ಮಲ್ತೊಂದುಲ್ಲೇರು ಧೂಳುಂಡು ಲೈಡು ಧೂಳು ಬರೋನು
ಟಿವಿ ಟಿವಿದ ಪಾಯಿಂಟ್ ಐಟೇನಾ ಶೋಪನ್ ಇಟ್ಟಿದೀಯರಪ್ಪ വീട്ടെ ദേ കേട്ടെ ആ സിങ്ക് ആ ಏನಾ ವಾಟ್ ಟೆನ್ಷನ್ ಟೆನ್ಷನ್ ಮಂತ್ದು ಮೂಲ್ತುಲಿ ಬಲ್ದು ಆತನ ಗಡ್ಡ పాడతాను కన్నా టెంపు ఆతను ఇంత డాట్ వాడి ఓ ఒక డాట్ కట్టుందా సూజి కంతది అంత దే ಅಂದಾದನ್ ಬೇಲಕ್ಲಾನೆ ಅತ್ತು ನೀವೆಂತ ಟೆನ್ಷನ್ ಆಲ್ ಈಸ್ ವೆಲ್ పోయా సతీష్ అన్న నడే పోరండా ಅಂಜನೆಗಳು ಸತೀಶಣ್ಣ ಆಡೆ ಬತ್ತ ಅವ್ರನ್ನ ವರ್ಕ್ ಪ್ಲೇಸಿಗೆ ಬತ್ತ ಸೊ ಅಲ್ಪ ಬೇಲೆಲ್ಲ ಒಂದಿತ್ತಂಡು ಬೊಕ್ಕ ಇಂಗ್ಲಿಗೆ ಬಾಕಿಲ್ ಪುರ ಹೊಡಿತಂಡು ನೆಕ್ಸ್ಟ್ ಕುರು ಬಾಕಿಲ್ಗೆ ಬೊಕ್ಕ ರೂಮ್ದ ಬಾಕಿಲ್ ಪುರ ಸೊ ಅಲ್ಪ ತುಯ್ಯ ಎಡ್ಡೆ ಫರ್ನಿಚರ್ದ ಪುರ ಅರ್ ವರ್ಕ್ ಮಲ್ಪುವೆರು ಪೂರ ಸೊ ನಿಕ್ಲೆಗ್ ಏನೆಲ್ಲ ಕಾಂಟ್ಯಾಕ್ಟ್ ಹೊಡಿತಂಡ ಸೊ ಈ ನಂಬರ್ಗೆ ಬರ್ಪಿನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಎಡ್ಡೆ ರೀತಿದ ಸರ್ವಿಸ್ ಬೇಲೆ ಅವರು ಮಲ್ತು ಕೊರ್ಪೇರು ಓಕೆ ಗಂಟೆ ಆತನ 8 ಸೊ ಮೇರಿತೆ ಬತ್ತಿರು ಎಂಗಳು ದೂರ ಬಿದ್ದಾರ್ದ ಪಂಡ ಕಟೀಲಿಗೆ ಪೋಂದೆ ಮಸ್ತ್ ಸಮಯ ಅಂಡ್ ಮಸ್ತ್ ಸಮಯ ಬಂಡ ಎನ್ನ ಮಾಮು ಎಕ್ಸ್ಪೈರ್ ಆದಿತ್ತೇರು ಬುಕ್ಕ ಅಂಚಿಂಚಿ ಅದು ಸುಮಾರು ಸಮಯ ಅಂಡ ಅಂಚದು ಇನಿ ಪೋಕಂತಿದಾರ್ದ ಲೇಟೆ ಬಿದ್ದಾಡು ದಯವಂಡ ಎಂಗುಲಿತ್ತೆ ಎಂಗುಲು ಏಪಲ್ ಒಂಜಿ 7 ಕಾಲೆಗೆ ಪೂರ ಬಿದ್ದಣ್ಣಾಗ ಎಂಗ್ಲಿಗೆ ಏನು ಮಂಡೆ ಪೂಜದ ಟೈಮಿಗೆ ರಶ್ ಉಲೆ ಬಿಟ್ಟು ಪೂಜೆರು ಅಂಚ ಒಂತೆ ಲೇಟೇ ಪೋಯಿ ಬಂದು ಅಂಚ ಇತ್ತೆ ಹಸ್ಬೆಂಡ್ ಬತ್ತಿನ ಹತ್ರ ಮೀಯರೆ ಬತ್ತೇರು ಗಾಹನ ರೆಡಿ ಆತೆ ಸೊ ಒಂದು ಸೀರೆ ತುತ್ತದೆ ಒಂದು ಬ್ಲೌಸ್ ಯಾನ್ ಚುಮ್ಮಿನ ಅಮ್ಮನ ಅಕ್ಕನಕ ನಾನಿ ಆರೆಂಗೆ ಕೊರು ನಿಮ್ರನಿ ಅಂಡ್ ಎಂಗೆ ವೈಟ್ ಬ್ಲೌಸು ಒಯ್ಕ್ಲ ಮ್ಯಾಚಿಂಗ್ ಆಪ್ನಾತೆ ಅರೆಗೆ ಪಾಪ ಒಂದು ಹೊಸ ಬ್ಲೌಸ್ಗೆ ಪಾಪ ಅರೆಂಗೋಸ್ಕರ ಕೊರಿಯರು ಯಾನ್ ಪರ ರೀಲ್ಸ್ ಪುರ ಮಲ್ಪೈತೆ ಇದಕ್ಕೋಸ್ಕರ ಎಂಗೆ ಬೋರ್ಡ್ ಹಾಕೊಂಡು ಬಂದು ಸೊ ಪಾಪ ಸೊ ಅಂಚ ನೆತ್ತ ಸ್ಟಿಚ್ ಮಾತ್ರ ಗಿಚ್ಚಾಯ ಹೆಂಗೆ ಪಂಡ 2 ಸ್ಟಿಚ್ ಗಿಚ್ಚಾಯ ಹೆಂಗೆ ಕಾಯ್ಚಿ ಒಂದು ಸೀರೆ ತುತ್ತದೆ ಒಂದು ಎಂಕಲ್ನ ದೇವಸ್ಥಾನ ಕೊಡ್ತೀನಿ ಈ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ವ್ಲಾಗ್ ಎಲ್ಲಿಯೋ ಇನ್ನಿತ ವ್ಲಾಗ್ ಕೋಡೆದ ವ್ಲಾಗ್ ಸೇರ್ಸೋದು ಬರೋದುಂಡು ಸೊ ನಾನು ದೇವಸ್ಥಾನ ಹೋದು ಶುಕ್ರವಾರ ಏನಿ ಭಜನೆ ಮಲ್ತದ್ದು ಇತ್ತೆ ದೇವಸ್ಥಾನ ಬಿದ್ದಾಡಿ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಅಂಜಿ ಗಾನ್ ಬಂತೆ ನಾನು ನೆಕ್ಸ್ಟ್ ಇನ್ನಿತ ವ್ಲಾಗ್ ಇಷ್ಟ ಅಂದ್ರೆ ಲೈಕ್ ಕೊಡ್ಲಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್